ಹಲೋ ನಮಸ್ತೆ ಮಾತಾಡಿಗಳ ಕೂಡೋರ ಎನ್ನ ವಿಡಿಯೋಗೆ ಮಾತಾಡಿರೋ ಸ್ವಾಗತ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ನಿಖಲ ಲಾಸ್ಟ್ ವಿಡಿಯೋ ನಂದಾರ ದೇವಸ್ಥಾನಕ್ಕೆ ಪೋಯಾರು ಅಲ್ತ ಒಂದು ಎಲ್ಲಿ ಮಟ್ಟ ಒಂದು ಇನ್ಫಾರ್ಮೇಷನ್ ತೆತ್ತುಂಡಾರು ತಿಕ್ಕಂಡು ನಿಖಲಾಗಿ ಎಣ್ಣ ಕಡೆ ಹಿಡ್ದು. ಸೊ ನೆಕ್ಸ್ಟ್ ದಾದ ಪಂಡ ನಂದಾವರದ್ದು ಕೈತ್ತಲ ಒಂಜಿ ಹನುಮಾನ್ ದೇವಸ್ಥಾನ ಪುಣು ಅವ ನಿಖಲಾಗಿ ಮಾತೆರೆಗಳ ಗೊತ್ತುಂಡ ಇಜ್ಜಿ ಗೊತ್ತಿಜ್ಜಿ ಅಣ್ಣ ಮುಲ್ಪದಕ್ಲೆ ಸಾಧಾರಣ ಮಟ್ಟಿಗೆ ಮಾತೆರೆಗಳ ಗೊತ್ತುಂಡು. ನಂದಾರು ಬರ್ಪನಾಗಲೇ ಮಾತೆರೆಗಳ ಗೊತ್ತುಂಡು ಒಂದೇ ಮನ್ಪುಜಿ ಪಂಡವು ದೇವಸ್ಥಾನ ಉಂಡೊಂದೇ ಗೊತ್ತಾಬ್ಜಿ ಆತು ಒಂಚೂರು ಉಲಾಯಿಡು ಉಂಡವು. ಸೊ ನಮ್ಮ ದೇವಸ್ಥಾನದ ರಿಟರ್ನ್ ಬರ್ನಾಗ ಅವೇ ರೋಡ್ ನಮ್ಮ ಚೂರು ದುಂಬು ರೋಡು. ಸೊ ದುಂಬು ಬರ್ತದೆ ಇನ್ನೊಂಜಿ ಟರ್ನ್ ಕಡತದು. ನೆಕ್ಸ್ಟ್ ದುಂಬು ಪೋನಾಗನೇ ಆ್ಯಕ್ಚುಲಿ ಎಂದು ನಮ್ಮ ಕಡೆ ಬತ್ತಿನ ರೋಡು. ಸೊ ಮುಲ್ಪನಿಂದು ಈ ರೋಡಿಗೆ ಬತ್ತಿನ ನಮ್ಮ ಬಣ್ಣಗ ಮುಲ್ಪ ರೈಟ್ಗೆ ತೊಂಡ ಬಣ್ಣಗ ದೇವಸ್ಥಾನಗೆ ಆ್ಯಕ್ಚುಲಿ ಅಕಡೆ ಬತ್ತಿನ ರೋಡ್ ನಮ್ಮ ರೈಟ್ಗೆ ತೊಂಡ ಮುಲ್ಪನೆ ಹನುಮಾನ್ ದೇವಸ್ಥಾನ ಉಂಟು ತೂವಳಿ. ನಮ್ಮ ಜೈ ಆಂಜನೇಯ ಬಲೆ ನಮ್ಮ ದೇವರ ಹೋದ್ರಕ್ಕ. ದೇವಸ್ಥಾನದ ಉಲಾಯಿ ಬತ್ತಲಕ್ಕ ನಿಗಲಿಗೆ ಮುಲ್ಪ ಬಳ್ಳತ ಮೇಟು ನಾಗದೇವರನ ಸಾನ್ನಿಧ್ಯ ಬೊಕ್ಕ ರಕ್ತೇಶ್ವರಿ ಕ್ಷೇತ್ರ ಪಾಲನ ಸಾನ್ನಿಧ್ಯ ತಿಕ್ಕೊಂಡು ಅವಾದ ಮುಲ್ಪ ಅಶ್ವತ್ಥ ಕಟ್ಟೆ ಯಾರು ತಿಕ್ಕೊಂಡು ನಿಗಲಿಗೆ ಒಂದು ಅಶ್ವತ್ಥ ಕಟ್ಟೆ. ನಮಸ್ತೆ ತುಯಾರು ನಂದಾವರದ ವೀರಮಾರುತಿ ದೇವಸ್ಥಾನ ಎಂಚುಂಡು. ಸೊ ದೇವಸ್ಥಾನ ಮಸ್ತ್ ಲಾಯ್ಕೊಂಡು ತುಯಾರ ನಿಗಳಿಗೆ ಮಾತ್ರ ಖುಷಿ ಅಂಡು ನೆನ್ವೆ ಸ್ವಾಮಿ ಜಯ ಆಂಜನೇಯ ಕಾಪ್ಲೆ ಇಂಥ ಬಗ್ಗೆ ಪಂಪುಣದ ಪಂಡ ನಮ್ಮ ಸೇಮ್ ನಮ್ಮ ಲಾಸ್ಟ್ಗೆ ನಂದಾವರದ ವಿನಾಯಕ ದುರ್ಗಾಂಬ ದೇವಸ್ಥಾನಕ್ಕೆ ಪೋಯತ. ಸೊ ಅಂಚನೆ ಸೇಮ್ ಅವೇ ರಾಜೆ ಪಂಡ ಬಂಗಾರ ಸಹ ಪಂಪಿನ ರಾಜೆ ಈ ನಂದ ಪಂಡ ಒಂಜಿ ಪ್ಲೇಸ್ ನಮ್ಮೆತ್ತ ಕರ್ನಾಟಕ ರಾಜಧಾನಿ ಬೆಂಗಳೂರು ಒಂಜಿ ಅಂಚನೆ ಒಂಜಿ ರಾಜಮನೆತನದ ಮುಲ್ಪಂಜಿ ನಂದ ಪಂಪಿನ ಒಂಜಿ ರಾಜಧಾನಿ. ಸೊ ಈ ಪ್ಲೇಸ್ಗೆ ಜೈನ ರಾಜ ಆದಿತ್ತಿನ ಬಂಗೇರಸ ಪಂಪಿನ ರಾಜ ಆಳೊಂದಿತ್ತಿನ ಇರ್ತಾದ್ರ ಐದು ಬೊಕ್ಕ ಅಂದು ಪೂರ ಟೆಂಪಲ್ ಪೂರ ಆ ಒಂದು ಪೈನಿ ನಂದಾವರದ ವಿನಾಯಕ ದುರ್ಗಮ್ಮ ದೇವಸ್ಥಾನ ಐದೊಕ್ಕ ಅಂದು ಒಂಜಿ ವೀರಮಾರುತಿ ದೇವಸ್ಥಾನ. ಸೊ ಅಡೆಗೆ ಪುದಾರ್ ನನಂಜುಂಟು ವೀರಮಾರುತಿ ದೇವಸ್ಥಾನ ಕೋಟೆದ ಹನುಮಂತೆ ಪಂಪಿನ ಒಂಜಿ ಪುದರ್ಲ ಅಡೆಗುಂಡು. ಸೊ ಒಂದು ಮುಲ್ತೊಂಜಿ ಈತ ವಿಶೇಷತೆ ಶನಿವಾರ ಮಸ್ತ್ ಜನ ಇಪ್ಪುಂಡು ಬೈಯಡ್ ಭಜನೆ ಪೂರ ಇಪ್ಪುಂಡು. ಬೊಕ್ಕ ಅಲ್ಪದ ಒಂಜಿ ಪಂಚಕಜ್ಜಾಯ ಪ್ರಸಾದ ಉಂಡು. ಒಂಜಿ ಅಲ್ಪ ನೂಲು ಕೊರ್ಪೇರು ನಮಗೆ ಬೋಡಂಡ ಒಂದು 10 ರೂಪಾಯಿ ಇತ್ತು ನೀನು 8 ರೂಪಾಯಿ ಉಂಡು ಕರೆಕ್ಟ್ ಅಂದು ಗೊತ್ತಿಜ್ಜಿ ನಮ್ಮ ಕೈ ಕಟ್ಟಿನ ದಾರ ರಕ್ಷಾ ದಾರ. ಸೊ ಒಂಜಿ ತಿಕ್ಕೊಂಡು ಅಲ್ಪದ ಪ್ರಸಾದ ಬಂಡದು. ಸೊ ಅಂದು ಮಾತ ಅಲ್ತ ವಿಶೇಷತೆ ಅಲ್ತ ಹಿಸ್ಟ್ರಿ ಇತಿಹಾಸ ಎಲ್ಲೇ ಮಟ್ಟಿಗೆ ಒಂಜಿ ಇನ್ಫಾರ್ಮೇಷನ್ ನಿಕ್ಲೆಗೆ. ಸೊ ನಿಕ್ಲೆಗೆ ಮಾತೆರೆಗಳ ಈ ವಿಡಿಯೋ ಮಸ್ತ್ ಇಷ್ಟ ಆಂಡು ಅಂದು ಎನ್ನಿವೆ ಇಷ್ಟ ಆಂಡ ವಿಡಿಯೋನ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದಾದ ಮಾತ ಆವಡು ಒಂದು ಎಲ್ಲೇ ಮಟ್ಟಿಗೆ ನಿಕ್ಲೆಗೆ ಕಮೆಂಟ್ ಮನ್ಪ್ಲೆ ಎಡ್ಡ ಆದಿತ್ತನ್ನೆಲ್ಲ ಕಮೆಂಟ್ ಮನ್ಪ್ಲೆ ಎಡ್ಡ ಆತಿಜಿಂದೆಲ್ಲ ಕಮೆಂಟ್ ಮನ್ಪ್ಲೆ ಕಮೆಂಟ್ ಮಂತೊಂದಿಪ್ಪಲೆ ಶೇರ್ ಮಂತೊಂದಿಪ್ಪಲೆ ಸಪೋರ್ಟ್ ಮಂತೊಂದಿಪ್ಪಲೆ
ನಾನಲ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ ಬಂದಾಕ್ಲಿ ಆಯ್ನದು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬಿಳೆ ಸಪೋರ್ಟ್ ಮಾಡ್ಬಿಳೆ ಪನ್ನೊಂದು ಈ ವಿಡಿಯೋ ನಾನು ಇಡೀಗೆ ಎಂಡ್ ಬಂತಂದಿಲ್ಲ ನಿಕ್ಲೆ ಮಾತಾರಿಕ್ಲ ಇಷ್ಟ ಆನಂದಿನಿವೆ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲೆ ಇಂಚೆನೆ ಸಪೋರ್ಟ್ ಮಾಡ್ತು ನಿಕ್ಲೆ ನಿಕ್ಲ ಸಪೋರ್ಟ್ ಇಂಚೆನೆ ಇಪ್ಪೋಡು ಪನ್ನೊಂದು ಈ ವಿಡಿಯೋ ಎಂಡ್ ಮನ್ಪೆ ಥ್ಯಾಂಕ್ ಯು ಸೋ ಮಚ್ ಸೈನಿಂಗ್ ಆಫ್ ವಿತ್ ಚರಣ್ ರಾಜ್ ಕರ್ಕೇರ ಫ್ರಾಮ್ ನಂದ ಅವರ ಥ್ಯಾಂಕ್ ಯು